ಹಾಯ್ ಮಾತೆರೆಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪಲು ಎಲ್ಲರಿಗೂ ನಾಗರ ಪಂಚಮಿಯ ಶುಭಾಶಯಗಳು. ದೇವಸ್ಥಾನ ಪೋಂದುಲ್ಲ ಇನ್ನು ನಾಗರ ಪಂಚಮಿ ಅಂತ ಯಾನ್ ಮೆಗ್ದಿ ಜೋ ದೇವಸ್ಥಾನ ಪೋರ ಪಿದಾಡಿಯ ದೇವಸ್ಥಾನ ಬತ್ತ ಕೈ ಮುಗಿಯ ಅಂಚೆನೆ ನನ್ನದೆ ನಾಗಬನಕ್ಕೆ ಪೋಂದುಲ್ಲ ವರ್ಷ ಬರೋದುಂಡು ಅಂಚೆ ರಿಕ್ಷೆ ಕತ್ತಲ್ಲ ಹಾಂ ನಾಗಬನಕ್ಕೆ ಪೋದು ಬತ್ತ ಮತ್ತೆ ಕುಡಂಜಿ ಕಡೆಗೆ ಪೋಯರುಂಡು ಅಡೆ ಪೋದು ಕೈ ಮುಗಿದು ಬರ್ಪೈತೆ ಕುಡಂಜಿ ಕಡೆಗೆ ಮತ್ತೆ ನಡತೊಂದು ಪೋಯರುಂಡು ನಲ್ಲ ಮಸ್ತ್ ಯಾಕಡೆ ಬನ್ನಾರಿಗೆ ಪೋನಾರಿಗೆ ಸ್ವಲ್ಪ ಐತೆ ನಡತೊಂದು ಪೋಂದುಲ್ಲ
ಈ ವಿಡಿಯೋ ಇಷ್ಟ ಆಗಿದ್ರೆ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.